ವರ್ಮಮಾಗನಡೆ ಜಲತೂದಿನೆಲ ಅತ್ತಿಂಚಿತ್ತಿನ ಒರ್ತಪ್ಪಲ್ಲ ಅಂದಿಗೆ ರಾಜ್ಯ ಇಂದಾಲ ಸಮಕ್ಷಮಡು ಬ್ರಹ್ಮತ್ವ ಜೈನ ಮಡಸ್ಥಾನ ಪಣಿಕೆರೆಲ್ಲದ ಸಂಸಾರ ಗುತ್ತಿನಾರು ಪದ್ನಾಜಿ ಜಾಗನ ದುಂಬುದೀದು ಈ ಮಣ್ಣೆಡೆ ತರಣ ತಗ್ಗಾದ ಪ್ರಾರ್ಥನೆ. ಆರ್ನ ಸಾನ್ಮುಖ ವಿಷಾದತ್ತಂಚಿತ್ತನ ಗಂಡಿಡು ಮಾಗನ ಪತ್ತೇವರನ ದುಂಬುದಿ ಒಂದು ಮೂಜಿಲೋಕನು ಪರಿಪಾಲನ ಮಲ್ಪುಂಚಿತ್ತನ ನರಸಿಂಹದೇವರನ ಬಲಾಬಾಲಿಕೆನ ಪದ್ಧತಿ ಭೂಮಿದಧಿಪತಿ ವಜ್ರಡು ವಿಷಾದಿತ್ತಂಚಿತ್ತನ ನಾಗಬ್ರಹ್ಮಣ ಆಶೀರ್ವಾದನ ಪಡತೊಂದು ಗ್ರಾಮಡು ವೈಬೋಡು ರಾಜ್ಯಭಾರ ಮಲ್ಪುಂಚಿತ್ತನ ಒಡೆಯ ಮಂಜುನಾಥಗೆ ತರಣ ತಗ್ಗಾದಿ ಅಧಿಕಾರಿ ಬಿಟ್ಟು ಗ್ರಾಮಡು ಅಧಿಕಾರದ ದೈವ ದೈವ ಜುಮಾದಿ ಮಂಟೆಗೆ ರಾಜ್ಯದಿಂದ ಸಮಕ್ಷಮಡು ಗುತ್ತಿನಾರನ ತನಮತ್ಯಡು ತರಣ ತಗ್ಗಾದ ಪ್ರಾರ್ಥನೆ. ಬ್ರಹ್ಮತ್ವ ಜೈನ ಮಡಸ್ಥಾನ ನೂಲುಪಾಲೆ ಗುತ್ತಿನಾರ್ನಕಲು ಜಾಗ ಜಾಗ ಪತ್ತಿ ಕರೆ ಮಾಗಣೆ ಕೂಡಿಕೂಟ ಲೆಪ್ಪುದ ಮಣ್ಣು ಸ್ಥಳಾಬುಳ ಸ್ಥಾನಮಾನನು ತುಂಬುದಿ ಒಂದು ಅಧಿಕಾರಿ ಬಿಟ್ಟು ಗ್ರಾಮಡು ಅಧಿಕಾರದ ದೈವ ದೈವ ಜುಮಾದಿ ಮಂಟೆಗೆ ಈ ಮಣ್ಣೆಡೆ ತರಣ ತಗ್ಗಾದ ಪ್ರಾರ್ಥನೆ. ಓಂ ಸ್ವರೂಪಿನಾಯಣ ಜುಮಾಜುಮಾಜ್ ಬಂಟ ಅನಾದಿ ಕಾಲದ ಕಟ್ಟೆ ಪೂರ್ವಕಾಲದ ಪದ್ಧತಿ ಧರ್ಮತ್ತಿನ ಮಣ್ಣೆ ಪುಣ್ಯತ್ತಿನ ಜಾಗೆ ಪವಿತ್ರವಾಂಚಿತ್ರ ಸಾನ್ನಿಧಿ ನಿನ್ನಿದ್ದ ಸ್ಥಳ ನಾಗನೆಡೆ ವಿಷತ್ತ ಮಣ್ಣಿ ನಡಿಬೆಟ್ಟದ ಮಣ್ಣೆ ವಾಕಾಲದ ಮಣ್ಣ ವಾಕಾಲದ ದೈವನ ವಾಕಾಲದ ಮಾಯಣಾ ಚಿತ್ರ ವಿಚಾರ ಮಾನವ ಜನ್ಮೈಕಳೆ ಮದಿಪುಡು ಮದಿಪರ ಅಸಾಧ್ಯ ಆದ ಪೋತುನೊಂದು ಅಂಡಲ ಹಿರಿಯರ್ನಕ್ಕಳು ನಮ್ಮೊಂದು ಬತ್ತರಿ ಕಿರಿಯರ್ನಕ್ಕಳು ಆಚರಿಸ ಬತ್ತರಿ ಹಿರಿಯರ್ನಕ್ಕಳ ಕಿರಿಯರ್ನಕ್ಕಳ ಭಕ್ತಾನುಸರವಾದ ಶಕ್ತಿನ ಕೊರೊಂದು ಬೇರೊಂದು ಬತ್ತಿನ ಶಕ್ತಿ ನಿಕ್ಕುಲತ್ತ ಒಂದೇ ತೀರ್ಲತ್ತಿ ಅಂಚಿತ್ತಿನ ಮಾಮಲ್ಲ ಶಕ್ತಿ ಅಂಚಿತ್ತಿನಕಲು ಕಾಲಾತ ಕಟ್ಟಿ ವರ್ಷದ ಮಿಕ್ಕಿ ಆಗಬೋಗ ಪಂಚಪರ್ವಳಿ ಈ ಮಣ್ಣೆಡೆ ಕತ್ತೊಂದು ಬತ್ತರನ್ನ ಅಂಡಲ ಕಾಲಾದಿ ಪೋಣು ವರ್ಷಾಧಿಪತ್ತಿನ ವರ್ಷ 16 ತಿಂಗಳು ಆಪಿಂಚಿತ್ತಿನ ಸಂತೋಷ ಸಮಾರಂಭ ವೈಭವದ ಸೇವೆ ನಿನಕಲಿಗೆ ಕೊರಡು ನಿಕಲ ಪೊರುಳು ತುವಡು ಯುಗ ಬರ್ತು ಯುಗಟ್ಟು ಬರ್ಪೋಡು ಬಗೆ ಬಗೆಟ್ಟಕ್ಕೆ ನೋಡು ಪಂಪಿಚಿತ್ತಿನ ಆಸಿನ ದಿವಂಡಿರೇ ಉಂಜಿ ರಾಜ್ಯ ಐಂದಾಲು ಪದ್ನಾಜಿ ಜಾಗ ಗ್ರಾಮನು ಎಡಾಬಲ ಪತ್ತೊಂದು. ಅವೇ ಪ್ರಕಾರ ಕೋಡದಿನಟ್ಟು ಕೋಡದಿನಟ್ಟು ಉದಯಗ ಬೈದಿಂಚಿತ್ತಿನ ಬಾಲಭಾಸ್ಕರೆ ಉದಯಗ ಬರ್ಪಂಚಿತ್ತಿನ ಪಡ್ತುಡು ನಾಲ್ವೇದ ಆದಿಶಾಸ್ತ್ರ 12 ಪುರಾಣ ಪಾರಂಗತ ಮಂದಿನ ಬ್ರಹ್ಮತ್ವನು ಲೆಪ್ರಾದಿ ನವಕ ಕಲಶ ಶುದ್ಧೋಮನು ನಿನಸಾಣಿತ್ಯುಡು ಮಲ್ಪಾಯ್ಲಕ್ಕಾಂಡಿ ಅವು ತಪ್ಪುಂಚಿತ್ರ ಕಾಲ ಬಾಲಭಾಸ್ಕರೆ ಅಸ್ತೋಪಿಂಚಿತ್ರ ಗೋದಲಿ ಮೂರ್ತ ಪಣಿಕೆರೆಲ್ಲದ ಸಂಸಾರ ಏಕತೆ ಆದ ಕುರ್ನಿಂಚಿತ್ರ ಭಂಡಾರ ಜಪ್ಪಿ ತಂಬಿಲೋ ನಿನ್ನ ಮಾಯ ಬಂಡರಿಗೂ ಸ್ವೀಕಾರ ಮಲ್ಪೊಂದು ಪಣಿಕೆರೆಲ್ಲದ ಸಂಸಾರಗೂ ತಾನುಲ್ಲೇ ಪಂಪಿಟ್ಟಿತ್ರ ಬಲಭಾಷೆನ ಕುರಂಡ ಸಾವಿರಾರು ರೂಪಾಯಿದ ಕಂಚು ಕಡಿಮಟ್ಟು ಬೊಲ್ಲಿ ಬಂಗಾರಲೇನು ರಾಜ್ಯ ಇಂದಾದ ಕೈಗೆ ತರಕೆ ತರಪದೆ ಬಿರಿಕಿ ಬಿರಿಪದೆ ಮಲ್ಪೊಂದು ರಾಜ್ಯುಡು ದಿಪ್ಪಾನ ಗ್ರಾಮಶೇಷ ಮಾಯಮದ್ಮಲ ಒಂದು ಕಟ್ಪ ಕಟಿಗ ಕೋಡಿಕೆ ಬೆರಿಪಾಡೊಂದು ರಾಜ್ಯದ ಕಲಕ ಬನ್ನಿ ಪಾಡದು ಪಾడింಚಿತ್ರ ಗಜಕಂಬ ಏರಿ ಚಪ್ಪಾರ ವೈದಿಂಚಿ ಕೊಡಿಯಟ್ಟಿ ಅಮೃತಗಲ್ಗೆಡೆ ಬತ್ತ ಪುಗ್ಗಣ್ಣ ನಿನ್ನ ಬಾಲಭಂಡಾರನು ಕೊರಡು ಜಾಪೋಂದು ಇನಿತ ದಿನಟ್ಟು ಕೈಯಾನೆ ಬಲ್ಯಾಣ ಪಟ್ಟ ಶಕ್తులు ಗగ్గರ್ದచ్చినడు ಬರ್ಪಾಯ ಪಂಪಿಚಿತ್ತನ ಬಲಭಾಷೆನ ದಿವಂಡ. ಅವೇ ಪ್ರಕಾರ ಇನಿತ ದಿನಟ್ಟು ಬಾಲಭಾಸ್ಕರೆ ಮಧ್ಯಮಗತ್ತು ಉರಿವಿಷ್ಣು ಪಂಚುತ್ತನ ಪಡ್ತು ಸೇರುವಂಚಿತ್ತನ ಭಕ್ತ ಬಾಂಧವರಿಗೆ ಅನ್ನದಾನದ ವ್ಯವಸ್ಥೆ ದೇವಿರ್ಲೈಲ ಈ ಮನ್ನಡು ಮಲ್ಪಾಯ್ಲಕ್ಕಾಂಡು ಅವು ತಪ್ಪಿಂಚಿತ್ತನ ಕಾಲ ಬಾಲಭಾಸ್ಕರೆ ಅಸ್ತೋಪಿಂಚಿತ್ತನ ಗೋದಲಿ ಮೂರ್ತ ಊರು ಕಗ್ಗ ತಲಾಪಿಂಚಿತ್ತನ ಸಮಯ ಸಂದರ್ಭದ ಪಾಲೆ ನಡಿಬೆಟ್ಟದ ಮನ್ನಡು ಸಂತೋಷ ಸಮಾರಂಭ ವೈಭವದ ಪುರ್ತು ಅಧಿಕಾರ ವಾಂಚಿತ್ತನ ದೈವಳು ಸಿರಿಸಿಂಗಾರದ ನೇಮಡಿ ಏಪ ಪ್ರಪಾಪಂದೆ ಕಾತುಕೊಳ್ಳುಂಚಿತ್ತನ ಸಾವಿರಾರು ಮಂದಿ ಭಕ್ತ ಬಾಂಧವರನ್ನ ಸಮಕ್ಷಮಡು ಕರಿಯಾಣ ಬಲ್ಯಾಣ ಪಂಪಿಚಿತ್ರ ಇನಪ್ಪ ಶಕ್ತಿಲು ಗಗ್ಗದ ಬತ್ತು ಉಂತ ಚಿತ್ರ ಪೊರ್ತು ನಿಕಲು ಒಂತ ಚಿತ್ರ ಪೊರ್ತು ನಿಕಲ ಪಿರಾಕ್ತ ಕಟ್ಟಿಲೆ ರಡ್ಡುತ್ತಾರದ ಮದಿಪುಡು ಮದಿತಂದಾಂಡ ಮಾಯ ಬುಡ್ದು ಜೋಗೋ ಬರುವರು ಪಂಪಿಚಿತ್ರ ವನಾಧಿಕಾರದ ಕಟ್ಟವು. ಅವೇ ಪ್ರಕಾರ ರಡ್ಡುತ್ತಾರದ ಮದಿಪು ಮದಿಪಿಂಚಿತ್ರ ಸಮಯ ಸಂದರ್ಭದ ಗುಣ ಈ ಪುತ್ರ ವಿಷ ಪಂಪಿಂಚಿತ್ರ ಬಾಧಿಪರ್ಯವು ಒವ್ವಾಂಡಲ ನಿಕ್ಕಮಲ್ಲ ತೇವಿತ್ತ ಮೇಲ್ಮಂಡಾಲ ಕೈಲಾಸ ಗಿಟ್ಟು ಒಡೆಯ ಮಂಜುನಾಥನ ವಿಚಿತ್ರ ಸನ್ನಿವೇಶಗಳು ತಿಕ್ಕು ಚಿತ್ರಗಳಿಗೆ ಭೂತ ಜಡೆ ಗೇಣುತ್ತ ಮೇರೆ ಅಂಗೆದ್ದನಾಲೇನೆ ಧಾರಣ ಮತ್ತೊಂದು ಓಂ ಪನ್ಪಿ ಆಕಾರದಂತೆ ಸುತ್ತಾದ ಜನನುಗ ಬತ್ತಿನ ಚಿತ್ರ ಶಕ್ತಿ ದೇವ ಸ್ವಾಮಿಯನ್ನ ಜನ್ಮ ಪಂದೆ ಕೇಳು ಚಿತ್ರ ಕಾಲ ದುಷ್ಟ ಧೂಮ್ರಾಸನ ಅತಕುಪಾಡಾದ ಜನ್ಮ ಕುರಿಯೇ ಪಂಡ್ಯನೆ ಜನಗಳಿಗಿನ ಧೂಮ್ರಾಸನ ಅತಮತ್ತೊಂಡ ಧೂಮಾವತಿ ಪಂಪಿನ ಪುಣ್ಯಪುರಪುಣು ಮಿತ್ತ ಮೇಲ್ಮಂಡಾಲುಡು ಸ್ವಾಮಿಡ ನಾಮಂಕಿತ ಮಲ್ತೊಂಡ ನನ್ನ ಪುದರು ಕೊನ್ನ ಯಾವಜಿ ಸ್ವಾಮಿಯನ್ನ ಬಂಜಿದ ಬಡವಂಜಿಂಜಾಲೆ ಬಾಯ್ದ ಬಾಜಿಲ ತಟ್ಟಾಲೆ ಪಂದೆ ಕೇಳು ಚಿತ್ತನ ಕಾಲ ಸಾರ ಆಣೆ ಸಾರ ಕುದುರೆ ಸಾರ ಕುರಿಕತ್ತು ಕೊನ್ನಲ ನಿನ್ನ ಬಂಜಿದ ಬಡವು ದೆಂಜಿನಜ್ಜಿ ಬಾಯ್ದ ಬಾಜಿಲ ತಟ್ಟಿನಜ್ಜಿ ನನ್ನ ತಾತಡು ಸ್ವಾಮಿ ಪಂದ ಕೇಂಡ ಮಿತ್ತ ಮೇಘ ಕೊಡು ಕೊಬ್ಬರಿ ಕಡ್ತಾ ನೀರುಂಡು ಪತ್ತಮುಖಿಪ್ಲ ತಾವರೆಪ್ಪು ಬಾಡಿರ ಬಿಡೋಡ ಮೀನು ಮಚ್ಚಂಕುಲ ಅಲ್ಲೋಲ ಕಲ್ಲೋಲ ಮಲ್ಪಡ ಪಂಡಿರಿ ಮಿತ್ತ ಮೇಘಲೋಕದ ಕುಬರಿ ಕಡ್ತ ನೀರನೆ ಉರ್ತು ಬಚ್ಚ ಉಂಡ ಆ ತಾವರೆಪ್ಪು ಬಾಡ್ದ ಮೀನು ಮಚ್ಚಂಕುಲ ಅಲ್ಲೋಲ ಕಲ್ಲೋಲ ಆದ ಪೋಂಡು ಆಯಾಣಿ ಚಿತ್ರ ಶಕ್ತಿಗೆ ಜನ್ಮ ಕೊರಿಯೆ ನನದಾದ ಮಲ್ಪುಣ್ ಪಂದ ಆಲೋಚನೆ ಮಲ್ಪುಂಚಿತ್ತನ ಕಾಲ ನನದಾದುಂಡು ಸ್ವಾಮಿ ಬಂದೆ ಕೇಂದುಂಚಿತ್ತನ ಪಡ್ತು ನನ್ನ ನನ್ನ ಕಿರುಬೆರನ್ನೇ ಕರ್ತು ಕೊರಿಯರೇ ನಿನ್ನ ಬಂಜಿದ ಬಡವನು ತಟ್ಟಾಲ ಪಂಡನೆ ಜನಗಳಿಗಿನ ಸ್ವಾಮಿ ಕಂಗೆಂಡದ ಗಂಗಲಾ ಪಿಂಚಿತ್ತನ ಪಡ್ತು ಮಿತ್ತ ಮೇಲ್ಮಂಡಲ ತೀರ್ಥ ಸನ್ನಿವೇಶಮಂಡಲ ಸನ್ನಿವೇಶ ಕುಂಚಿತ್ತನ ಕಲಿಗೆ ಗದ್ದಿಗೆ ವಶಾತಿನ ಸೂರ್ಯನಾರಾಯಣ ಬೇರೆ ತಟಸ್ಥಾವಣಿರಿ ಕಾಲನಿ ಅಂತ್ಯಾಪಣವನ್ನು ನಿರ್ಣಯ ಪಿಂಚಿತ್ತನ ಪಡ್ತೋ 32 ಕೋಟಿ ದೇವತ್ತೆಲ್ಲ ದೇವರನ್ನೇ ಮನಮೆಚ್ಚ ಉಂಡಿರಿ ನನ್ನ ದಾದುಂಡು ಬಂದ ಕೇನಡ ನನ್ನ ದಾದ ಉಡುಂಡು ಬರ್ಪಿನ ಕೇರಳ ಪಂಪಿಚಿತ್ತನ ವರದಾನನು ಕುರುಂಡಿರಿ ನನ್ನ ದಾದುಂಡು ಸ್ವಾಮಿ ಬಂದೆ ಕೇನು ಚಿತ್ತನ ಪಡ್ತು ಮಿತ್ತ ಮೇಲ್ಮಂಡಲ ಬದಲ ತೀರ್ಥ ಭೂಮಂಡಲವು ಚಪ್ಪಲ ಧರ್ಮನರ್ಪುಲ ಅಧರ್ಮನರ್ಪುಲ ಭಕ್ತ ಜನಾಂಗದ ಜನ ಜನಿತರನ ಭಕ್ತಿ ಗೊಲಿಲ ಭಕ್ತರು ಕಿಂಚಿತರು ಕೊರನೆ ಪರ್ವತಾಂದ ಸ್ವೀಕಾರ ಮಲ್ಪುಲ ಪನ್ಪಿಚಿತ್ರ ವರದಾನ ಕೊರೊಂಡಿರಿ. ನನ್ನ ಮೆತ್ತ ಮೇಲೆ ಮಂಡಾಲ ಪಡೆದು ತೀರ್ಥಭೂ ಮಂಡಾಲ ಪರಶುರಾಮನ ಸೃಷ್ಟಿ ಜಗತ್ತ ಕಣ್ಣು ಜನ್ಮಭೂಮಿ ತುಳುವರಾಜು ಜಪ್ಪಂಚಿತ್ತನ కలిగಡೆ ದತ್ತಮಿಟ್ಟ ವಿಷದ ಕಲತ ಬತ್ತಮಿಟ್ಟ ಅಮೃತ ಕಲಶ ಬಲತ ಒಳ್ಳೆ ಸಂಕಮಾಲೆ ದತ್ತ ಕರಿಯ ಸಂಕಮಾಲೆ ಸೊಂಟು ತೀರ್ಥ ಆಣವತಾರ ಸೊಂಟು ತೀರ್ಥ ಪೊಣ್ಣವತಾರ ಪೊಣ್ಣಗ ಪೊಣ್ಣಮಚ್ಚರ ಆಣಗ ಆಣಮಚ್ಚಾರ ಅಮ್ಮಾರಮರ್ಲೆ ಅವತಾರ ಪುರುಷ ಜಾತಿ ನಾಲ್ಕೈಟೆ ನಲ್ಪತ್ತೆರಡು ಮಾಯದನು ಧಾರಣ ಮಲ್ತದೆ ನಲ್ಪತ್ತೇಳಾಯ್ದು ಅಡ್ಡಬತ್ತಾದೆ ಶಾಂತಿ ಪನ್ಪಿಚಿತ್ರಾಯ್ದು ಗತ್ತನ ಕೊಟ್ಟು ತೀರ್ಥ ಭೂಮಂಡಾಲ ಜತ್ತೊಂದು ಬತ್ತ ನನ ಇಂಕ ಸರಿಸಮಾನವಾಯಿನ ಒಂದು ಶಕ್ತಿ ಬೋಡು ತೋನಗ ತೋಜಿದು ಬರ್ಕೊಂಡು ವ್ಯಂಜನ ಪದವದ ಕಟ್ಟೆ ವ್ಯಂಜನ ಪದವದ ಕಟ್ಟಿಡುಕೊಂಡು ಸಾವಿರ ತೀರ್ಮಾನನ ಮತ್ತೊಂದು ಕೈಲಾಸರಿಟ್ಟೆ ಕನಮಣಿ ತೀರ್ಥಭೂಮಂಡಾಲರು ಧರ್ಮಸ್ಥಾಪಕೆ ಅನಾಥರಕ್ಷಕೆ ಯಾಪತ್ ಬಾಂಧವೆ ಅಣ್ಣದಾಸಿ ಅಣ್ಣಪ್ಪೆ ಒರಿಕುಮಾರನ ತೂವಂಡ ಇಂಕ ಸರಿಸಮಾನವಾಯಿನ ಶಕ್ತಿ ಮೇನೇ ಪನ್ಪಿಚಿತ್ರ ನಿರ್ಣಯ ದಿವಂಡ ಮಾಮಿಡು ಪತ್ಯ ಮಾಯದ ಬೀಗನು ಪಾಸ ಬಂಟೆ ಪನ್ಪಿಚಿತ್ರ ಪುರಾತನ ಭಕ್ತ ಮಾಗಿದ್ದ ಸಾಹಿತ್ಯ ಕೊರಂಡ ನನ ಹಲವಾರು ಕರೆಕ್ಟ್ ಕೆಲವಾರು ಪಟ್ಟಣ ನಿರ್ಮಾಣ ಪನ್ಪಿಚಿತ್ರ ನಿರ್ಣಯ ದಿವಂಡ ಮುಡ ಜಲತೊಟ್ಟು ನಡುಪಟ್ಟಾರ ಮಸಾಲ ತೆಂಕಾಯಿ ಬೆಳ್ಳೆಚಾವಡಿ ಬಡಿಕಾಯಿ ಸಾಂತೂರು ಚಾವಡಿ ಪಡ್ಡೆ ಪೆಡ್ರಚಾವಡಿ ಎಂದು ಪಟ್ಕೊಂಡ ಆದಿದ ಮನ್ನಡು ಅಧಿಕಾರದ ದೈವವನ್ನ ವರ್ಮ ಮಾಗನಿಗೆ ಬತ್ತಕೊಂಡ ಜಲಸೂದು ನೆಲಾಸೆ ಒಟ್ಟಕೊಳ್ಳಾದ ಮನಮೆಚ್ಚ ಒಂದು ಮಹಾಪೂಜೆಗೆ ತರತಕ್ಕಾದುತ್ಯ ತಿರುಗಿ చూపిస్తేమే ఆ వైపుള്ള సీమె వైభవದ ಕಾರ್ನಾಡ ರಾಜ್ಯ ಕಾರ್ನಾಡ ರಾಜ್ಯದ ರಾಜ್ಯಭಾರ ಮಲ್ಪಂಚಿತ್ರ ಹರಿದೇವರನ್ನ ಮನಮೆಚ್ಚ ಉಂಡ ಒರಿಮಿಲಾಯ ಐವತ್ತು ಮಲಾವಾಲಿ తెలుసుకున్న ಬೀದಿದ ಜಾಗೃತಿಯ ಕಾರ್ನಾಡ ಬೀದಿಸಾನ ಅಂತ ಪಂದ್ಕೊಂಡ ಸಮಯ ಸಂದರ್ಭದ ಪಾಲೇ ಅಧಿಕಾರಿ ಬಿಟ್ಟುಡು ಜನನುಗ ಪತ್ತಿಂಚಿತ್ರ ಅಮರಬುಳ್ಳಿ ಓಡಿಜಾರು ಬಜ್ಜೆ ದುಗ್ಗೆ ನೇಮದ ಪೊರುಳು ಹೂವರೆ ಕಾರ್ನಾಡ ಬೀದಿಸಾನವು ನಗಲಿಗೆ ನೇಮದ ಪೊರುಳು ತುಯ್ಯರೇ ತನಕ ಚಿಕ್ಕಣ್ಣ ಮರ್ಯಾದೆ ಚಿಕ್ಕಂದಿನ ಕೊಟ್ಟು ಕಡೆ ಕನ್ನಡಿ ಕೊಡಿದುತ್ತ ಕೊಡುಂಡಿರಿ ಇಂಚಿತ್ತನ ದೈವ ಇಂಕಳ ರಾಜ್ಯೋಡುക്കുന്ന ಏತು ನಿಪ್ಪುಗಳಿತ್ತು ಏತು ಕಲೆಕಾರ್ಮಿಕ್ಕಿತ್ತನ ಮತ್ತು ಅಂತರಾರರು ಭಕ್ತಿ ಇದ್ದು ಪ್ರಾರ್ಥನೆ ಮತ್ತು ಸ್ಥಿರತಿರುಗಿದ ಅಧಿಕಾರಿ ಬಿಟ್ಟುಡು ಕಟ್ಟಿಚಿತ್ತ ಗೆಳೆಯರಿಗೆ ಭಕ್ತಿ ಪೊಕ್ಕೊಂಡಿರಿ ಕಾಲದ ನಿರ್ಣಯ ಓಡಿಜಾರ ವಿರುದ್ಧ ಬತ್ತೆ ಬಜ್ಜೆ ದುಗ್ಗೆ ಹರಿದಪ್ಪು ಉಂಡಿ ನನ್ನ ಓಡಿಜಾರೆ ತನ್ನ ದಿನನಿತ್ಯದ ಕಸುಬು ಮರಮೂರ್ತಿಗೆ ನಾಲದಡಿ ಉಮ್ಮುಚೋಟನ ಮಣ್ಣಿಗೆ ಬೋದು ಮರಮೂರ್ತಿ ಮಲ್ಪುಂಚಿತ್ತನ ಕಾಲ ಸಮಯನು ಕಾತು ನಿತ್ಯ ಮಾಯಾಣಾಲದಡಿ ಉಮ್ಮುಚೋಟನ ಮಣ್ಣಿಗೆ ಮರಮೂರ್ತಿ ಮಲ್ಪುಂಚಿತ್ತನ ಕೊಟ್ಟು ತಾರಿದ ಕೊಡಿಕೆ ಓಡಿಜಾರಿಗೆ ದರಿಕುಟುಂಬ ದರ್ಶನೋಡು ಆವೇಶ ಕುರಂಡ ತಾರಿದ ಕೊಡಿವರ ಭೂಮಿಗೆ ತಾಗಿನ ಭೂಮಿಗೆ ತಾಗಿನ ತಾರಿದ ಕೊಡಿ ಆಕ್ರೋಶకు ಪಾರಂడి ఉందుదాన సోజిగా పందే ఊరు ಸೇರುಂಡಿರೆ ನೆನವರ್ಕ ಮಲ್ಪುಂಚಿತ್ತನ ಪೊಟ್ಟು ಅಕಲ ಪಾತ್ರೆಗ ಕಿವಿಕೊರೊಂದನ ಚಿತ್ರಮಾಯ ನನ್ನ ಒಂದಿನ ಸರಿಸಮಾನ ಮಲ್ಪುರನ್ನಾಡ ಪುತ್ತೂರು ಬಾಲಿಕೆಡೆ ಜೀವನ ಕರ್ಪುಂಚಿತ್ರ ಮೈಂಚೆಟ್ಟ ಪಾಲ್ಪನ್ಪಿಚಿತ್ರ ನಿರ್ಣಯ ದಿವಂಡಿರು ಸಮಯ ಸಂದರ್ಭದ ಗುರುಟು ಕೊಲಕಾಡಿ ಗುತ್ತುಡು ಜನನುಗ ಬತ್ತಿಂಚಿತ್ರ ಮೈಂಚೆಟ್ಟಿ ಪಾಲೆ ಪುತ್ತೂರು ಬಾಲಿಕೆ ತಮನ ತಟ್ಟು ಧರ್ಮಪತ್ತಿನ ಕೈಪತ್ತಿನ ಧರ್ಮಪತ್ತಿನಟ್ಟು ಜೀವನ ಕರ್ಪುಂಚಿತ್ತಿನ ಕಾಲ ಊರು ಸೇರುಂಡಿರೆ ಪುತ್ತೂರು ಬಾಲಿಕದ ಮನೆತನకు పోదు ಸರ್ವ ವಿಚಾರವನ್ನ ತೆರಿಪಾದುಕೊಂಡಿರಿ ಚಾವರದ ಅವಮಾನತಂಚಿತ್ರ ಕಾಂತೇರಿ ಜಮಾತಿಗೆ ತರತಗ್ಗ ಉಂಡಿರಿ ಏಣಾಲದರಿ ಉಮ್ಮುಚೌಟನ ಮನ್ನಿಡ ಮತ್ತೊಂದು ಪತ್ತಿ ಬೆರಳು ಎದಕ್ಕಿದ್ದಿ ಶರಣು ಬಂದು ತರತಗ್ಗಾದ ಭಕ್ತಿ ಪ್ರಾರ್ಥನೆ ಮತ್ತೊಂಡಿರಿ ಎಡ್ಡೆಡು ಮಿತರನ ಓಡಿಜಾರು ಎಡ್ಡೆಡು ಜಪ್ಪುಡು ಧೀರಾಶಿ ಪಾಡಿ ಪ್ರಶ್ನೆ ಇಂಕ ಸರ್ವ ವಿಚಾರಲ ತೋಜಿದ ಬರಡು ಐದು ಗೋಡ ಪಿಂಚಿತ್ರ ತೀರ್ಮಾನನು ಮಲ್ಪೇ ಪಂಪಿಚಿತ್ರ ಬಲಭಾಷೆ ದಿವಂಡಿರಿ ಮೈಂಚಿಟ್ಪಾಲ ಅಂತರಾಳದ ಭಕ್ತ ಪ್ರಾರ್ಥನೆಗೆ ಕಿವಿಕೊಮ್ಮಿಂಚಿತ್ರ ಮಾಯಾ ಓಡಿಜಾರನು ತರತೆತ್ತೆ ಕಾರಮಿತ್ತೆ ಚಲಿತ ಹೊತ್ತು ರೂಪುಡು ಭೂಮಿಗೆ ಚಪ್ಪುನುಂಡ ತಾರೆದಕ್ಕುರುಡೆ ಭೂಮಿಗೆ ತಾರಗ ಉಂಡ ಧೀರ ರಾಶಿ ಪಾಡಿಯರಿ ಪ್ರಶ್ನೆ ಧೀರಾಶಿ ಪಾಡಿ ಪ್ರಶ್ನೆ ತೋಜಿ ಬತ್ತನು ತಾರಾಡಿ ಬೀದಿ ಸ್ಥಾನದ ಓಡಿಜಾರ ಬಜ್ಜೆ ದುಗ್ಗನ ಅಂತರಾಳದ ಭಕ್ತಿಗೋಳಿದ ದೈವ ಜಮಾದಿ ಬಂಟೆ ಬೈದೆ ನಮ್ಮಂದೆ ಬುಡಂದೆ ನಮ್ಮಂದೆ ಕರಿಯಂದ ಬಂದೆ ಆ ತಾರೆದ ತಿರ್ತದ ಮಣ್ಣದ ಜಿಟ್ಟಿನ ಪಾಡದ ದೈವನ ಮತ್ತು ಆಯರತ್ತಿನ ಪೂಜೆನ ಕರ್ಪವಂಚಿತನ ಕಾರ್ಯವಾಗನು ಮತ್ತೊಂಡಿರಿ ಸಮಯ ಸಂದರ್ಭದ ಪಾಲೇ ವರ್ಮ ಮಾಗರಡೆ ಶ್ರೇಷ್ಠ ವಾಂಚಿತ್ರ ಮಣ್ಣು ಪುತ್ರ ಭಾವದ ಮಣ್ಣು ಪುತ್ತೂರ ಭಾವದ ಮನ್ನಡೆ ಉಳ್ளாಯೆ ಐವರದರ ಶಕ್ತಿಲೆಗೆ ಧರ್ಮನಿಯಮ ನಡಪುಂಚಿತ್ನ ಕಲಿಗೆ ನಾಳದಡಿ ಉಮ್ಮುಚೋಟನ ಮಣ್ಣೆಡ್ದ ನೇರ ದೃಷ್ಟಿನ ದೀನಗ ತೋಜಿದ ಬರ್ಪುಂಡು ಪುತ್ತೂರ ಭಾವದ ಮಣ್ಣು ನನ್ನ ಪುತ್ತೂರ ಭಾವದ ಮನೆತನಕ ಪೊಗ್ಗುಡು ಉಂಜಿಕೊಂಡೆ పేరు ಕುಟುಂಬದ ತನಮತ್ತಿಡು ಅಸ್ತನ ಕೊರಡು ಪಂಪಿಚಿತ್ರ ನಿರ್ಣಯನೆ ಜೀವೋಂಡ ನನ್ನ ಮೈಂಚೆಟ್ಟಿ ಪಾಲಿಗೆ ಪುತ್ತೂರು ಬಾಲಿಕೆದ ಮನೆತನಟು ಪಾಸುಡು ಪರಿಣಾಮ ಚಿತ್ರ ಮೈಂಚೆಟ್ಟಿ ಪಾಲಿಗೆ ಕನೋಟು ಸ್ವರೂಪುಡೆ ಬೊಕ್ಕೊಂಡ ಪುತ್ತೂರು ಭಾವದ ಬಾಂಧರ್ಲಡ ಪೋದು ಎನ್ನ ವಿಚಾರ ತಿರುಪಾರ್ಲೆ ಉಂಜಿಕೊಂಡೆ ಬೇರೆ ಪುತ್ತೂರು ಭಾವದ ಮನೆತನಟು ಇಂಕ ಓಡೋಪನ್ ಪೆಟ್ಟಿತ್ರ ಮಲ್ಭಾಷಣ ಜೀವಂದ ನಟ್ಟ ಜಾಮಂದ ಕೊಡ್ತುಡು ಆಘರ್ವಾದ ಕೇಳಿ ಚಿತ್ರ ಪಾತ್ರೆಗಳು ಕಿವಿಗೊಮ್ಮೆ ಚಿತ್ರ ಮೈ ಚಿಪ್ಪಾಳೆ ಲಕ್ಕದ ತೂನಗ ಜಾಲ ಮುಂದೆಳ್ಳು ಅತ್ತಿಂದ ರೂಪಡರಿಗೆ ತೋಜಿದ ಬತ್ತ ನನ್ನ ಸತ್ಯಾಪಂದ ಏನೇನು ಏ ಸೂರ್ಯ ಉದಯ ಆಪಿಂಚಿತ್ರ ಸಮಯನ ಕಾತುಂಡಿರು ಪುತ್ತೂರು ಭಾವದ ಮನೆತನಕ್ಕೆ ಹೋದು ಬಾಂಧರ್ಲಡ ಸರ್ವ ವಿಚಾರವನ್ನು ತಿರುಪಕೊಂಡಿರು ನಿನ್ನ ವಿರೋಭೂತకు ಕಾಟಮಣಿಯ ಮಂಚಪಾತಿ ಪುತ್ತೂರು ಭಾವದ ಮನೆತನಟು ನಂಬರ ಸಾಧ್ಯಕ್ಕೆ ಬಂದ ಧಿಕ್ಕಾರ ಮಂತುಂಡಿರು ನನ್ನ ಮೈಂಚೆಟ್ಟಿ ಪಾಲ ಪುತ್ತೂರು ಬಾಲಿಕದ ಮನೆತನకు ಬತ್ತಿರಿ ಕಡೆ ಕನ್ನಡಿ ಕೊಡಿದುಕ್ಕ ಕೊಡುಂಡಿರು ಅಯ್ಯಾಜುಮಾದಿ ಇಂಚಿತ್ತನ ಪಾತ್ರೆ ಎನ್ನರಿ ಅಕಲ ಬಾಯಿಗೆ ಪತ್ತನ ತಾಪನ ಪಿಚಿತ್ತನ ವಿಚಾರವನ್ನು ತೀವುಂಡಿರಿ ಆ ಪುತ್ತೂರು ಪುತ್ತೂರ ಭಾವನ್ ಪುತ್ತೂರ ಭಾವಡು ನಿನ್ನ ಕಲೆಕಾರ್ಮಿಕನೇ ಸೋಪವಂಡ ನನ್ನ ಕಡೆ ಕನ್ನಡಿ ಕೊಡಿದಿಕ್ಕ ಬಾಂಧರ್లని ಬಿಟ್ಕೋವಂಡ ಒಂದುದಾದ ಸೋಜಿಗೆ ಬಂದ ಕರ್ನೀರ ಧರ್ಮಚಾರಂದ ಎಡ ಕೇಳಿಂಚಿತ್ತನ ಪುಟ್ಟು ಅಧಿಕಾರಿ ಬಿಟ್ಟು ಗ್ರಾಮವು ದೈವ ಜಮಾದಿ ಮಂಟೆ ಬೈದೆ ಅಕಲೆ ಬಿಂದುಕೊಂಡೆ ಬೇರೆ ಪುತ್ರ ಭಾವದ ತನ್ಮಧ್ಯರು ಕುರ್ಲೇಪನ್ ಬಿಟ್ಟನ ಬಲಭಾಷಣ ಧರ್ಮತ್ತಿನ ಕೊರಳೆ ನನ್ನ ಪುತ್ತೂರು ಭಾವದ ಪುತ್ತೂರು ಭಾವದ ಬಾಂಧರ್ಲು ಕುಟುಂಬಕ್ಕೆ ಏಕತೆ ಮತ್ತೊಂದು ಪುತ್ತೂರು ಬಾಲಿಕೆದ ಮನೆತನకు ಬತ್ತರ ಮೈಂಚೆಟ್ಟಿ ಪಾಲ್ಡ ಸರ್ವ ವಿಚಾರನ ತಿರುಪವಂಡಿರು ನಿನ್ನ ಪುತ್ತು ನಿನಗೆ ಪತನ ಬಲ ಪಂಪಿಟ್ಟನ ಬಲಭಾಷಣ ತೀವಂಡಿರು ಆ ಪರ್ತುಡು ಮೈಂಚೆಟ್ಟಿ ಪಾಲವನ್ನು ವಿಚಾರಣೆ ಕೊರೊಂಡೇರಿ ಮರ್ಯಾದೆ ಪೋತಂಚಿತ್ತನ ಮಣ್ಣಗೆ ಯಾನಿಂಚ ಪೋಡು ಜುಮಾದಿ ಪಂದು ಕೇನುಂಚಿತ್ತನ ಪರ್ತುಡು ಓಡಿಜಾರಿಗೆ ದರಿಕುಡುದು ದರ್ಶನ ಆವೇಶನ ಕೊರೊಂಡ ಕೋಡದ ದಿನಟ್ಟು ನಿಕಲಿಗೆ ಪುತ್ರಭಾವದ ಮನೆತನಟು ಮರ್ಯಾದೆಗೆ ಕೊರತ ವೈದನ ನಾಡಲ ಪುತ್ತೂರು ಭಾವದ ಮನೆತನకు పోదు ಉಂಜುಗಂಡ పేరుಗೆ ಅತ್ತನು ಕೊಟ್ಟು ಪಿರತಿರುಗಿದೆಯಾನ ಅಧಿಕಾರಿ ಬಿಟ್ಟು ಗ್ರಾಮಕ್ಕೆ ಬತ್ತ ರಾಜನ್ ದೈವ ಅದು ಮೆರೆಪಿಂಚತನ ಕಾಲಡು ಈರ್ನಲ ಓಡಿಜಾರ್ನಲ ಪುರಪ್ಪನು ಸೂರ್ಯಚಂದ್ರ ಇತ್ತಿನಾಥ್ ಕಾಲ ಮುಟ್ಟ ಮೆರೆಪಾವೆ ಆತ ಮಾತ್ರ ಬತ್ತ ನಿಕಲ ಸತೀಪತಿಕನ ಪ್ರತಿಬಿಂಬೋಡು ಎನ್ನ ಮಣಿಮಂಚೋಡು ದೀಪವೆ ಒಂದು ಸತ್ಯ ನಿಕಲ ಪುರಾಪನು ಪರಂದೆ ನಿಕಲ ಕುದರನು ಸುಗಿ ಪಂದೆ ನಡಿವೆ ಅಧಿಕಾರಿ ಬಿಟ್ಟು ಗ್ರಾಮಡು ಯಾನ ದೈವ ಪತಿಮಾಣಿಚಿಲ್ಲಾವಡು ಗಗ್ಗದಿಚ್ಚಿಲ್ಲಾವಡು ಪಟ್ಪಿಟ್ಟುತ್ತನ ಬಲವಾಚ ಸೂರ್ಯಚಂದ್ರ ಇತ್ತಿನಾಥ್ ಕಾಲ ಮುಟ್ಟ ಸತ್ಯ ಪಟ್ಪಿಟ್ಟುತ್ತನ ಬಲವಾಚನ ಕೊರಂಡ ನನ್ನ ಓಡಿಜಾರಿಗೆ ತೆರಕು ತೆರಪದೆ ಬೆರಿಕೆ ಬಿಡದು ನಿನ್ನ ಬಾಲಭಂಡಾರನು ಪುತ್ತೂರು ಭಾವದ ಮನೆತನకు ಪತನ ಕೋಪಿಂಚುತ್ತನ కలిగే ಓಡಿಜಾರಿಗೆ ದರಿಕುಟುದು ದರ್ಶನುడు ಆವೇಶನ ಕೊರಂಡ ದಾದ ವಿಚಾರ ಬಂದೆ ಬಾಂಧವರು ಕೇಳಿಂಚುತ್ತನ ಪೊರ್ತುಡು ಉಲ್ಲಾಯನ ಬಲತಮರಿಕೆ ನಿಂಗೆ ಸಾನ್ನಿಧ್ಯ ಬೋಡು ಬಂದು ಕೇಂಡ ತುಳುನಾಡದ ಇತಿಹಾಸಡೆ ದೈವ ಸೃಷ್ಟಿಡೆ ಉಲ್ಲಾಯನ ಬಲತಮರಿಕೆ ಸಾನ್ನಿಧ್ಯ ಜುಮಾದಿಗೆ ಇತ್ತನ ನಾಂಡ ಆ ಪುತ್ತೂರ ಭಾವದ ಮನೆತನಟ್ಟು ಉಲ್ಲಾಯನ ಬಲತಮರಿಕೆ ನಡಿಬಿಟ್ಟು ಜುಮಾದಿಗೆ ಪನ್ಪೊಂದು ಬೈದಿನ ಮಾಯಮಾತ್ಮದ ಕಲೆ ನಿನ್ನ ಕುಟುಂಬದ ದೈವಾರ್ಥ ಪಕ್ಕೊಂಡ ಆ ಉಣ್ಣಿಕೊಂಡ ಪೇರಿಗೆ ತನ್ನ ಮಧ್ಯದ ಅಸ್ತನ ಕೊರೊಂಡ ಇಡ ತಿರುಗಿದ ಪುತ್ತೂರ ಭಾವದ ಮನೆತನಡು ಜತ್ತು ಬತ್ತ ನನ್ನ ತೂನಗ ತೋಜಿದ ಬರ್ಪುನು ನಾಗನಡಿಕೆ ಸರಿಸಮಾನವಾయింಚಿನ ತಿಂಗೋಲದ ಮಣ್ಣಿನ ತೂಗೊಂಡ ತಿಂಗೋಲದ ಮಣ್ಣಿಗೆ ಸಂಪದ ಕಾಡಿಗೆ ಬಳತಬಾರದು ಬಾರದು ಪಕ್ಕೊಂಡ ನಾಳದಡಿ ಮಣ್ಣಿಡಿತನ ಬ್ರಹ್ಮೇರ್ನ ಮನವೆಚ್ಚ ಉಂಡ ಅಧಿಕಾರಿ ಬಿಟ್ಟು ಗ್ರಾಮಡು ಅಧಿಕಾರ ದೈವಾದ ಮೆರವೇ ಪಂಪಿಟ್ಟನ ಬಲಭಾಷೆ ತಗೊಂಡ ನನ್ನ ದೂನಗ ತೋಜಿನ ಪುತ್ತ ತಿಂಗೋಲದ ಮಣ್ಣಿಡೆ ಪತ್ತು ಮಣ್ಣೆ ಮಂಜುಳಿಗೆ ತೂಗೊಂಡ ಆ ಸರ್ವ ಅಧಿಕಾರಡಿತನ ಪತ್ತು ಮಣ್ಣೆ ಮಂಜುಳಿಗೆ ಒಪ್ಪತಪ್ಪ ಮಲ್ಕೊಂಡ ದಾನಿ ಜುಮದೇ ಬಂದೆ ಕೇಳಿ ಚಿತ್ತನ ಕಾಲ ಅಧಿಕಾರಿ ಬಿಟ್ಟು ಗ್ರಾಮಡು ಅಧಿಕಾರದ ದೈವಾದಯಾನ ಮೆರಪೇ ಪಂಪಿಟ್ಟನ ಬಲಭಾಷೆನ ಕೊರೊಂಡ ಈ ಅಧಿಕಾರ ದೈವಾದ ಮೆರೆಯನ್ನಾಡ ಇಂಟಾದೊಂಡ ಬಂದೆ ಕೇಳಿ ಚಿತ್ತನ ಪೊರ್ತು ಐಂದಾಂಡ ಪಂಪಿಟ್ಟನ ತೀರ್ಮಾನ ಈ ಮನ್ನಡ ಮಲ್ಪಾವೆ ಐಂದಾಂಡ ನಿನ್ನ ಕಟ್ಲೆని ಕರ್ಪಾವೆ ಇಂಕ ಸಂಬಂಧ ಪడింಚಿತ್ತನ ದೈವ ಈಯೇ ಪಂಪಿಟ್ಟನ ಬಲಭಾಷೆನ ಪತ್ತು ಮಣ್ಣೆ ಮಂಜುಳಿಗೆ ತಿಂಗೋಲದ ಮನ್ನಡೆ ಕೊರ್ಪೋಂಡ ನನ್ನ ಅಧಿಕಾರಿ ಪಂಪಿಟ್ಟನ ಚೈನನ್ನೇ ಪತ್ತು ಮಣ್ಣೆ ಪಂಜುರುಳಿಗೆ ಅರ್ಥ ಮಲ್ಪ ಒಂದು ಬಾಲೆತ್ತು ಪಟ್ಟಾಯಿ ತೋಡುದು ಮುಡಾಯಿ ನಡು ಜಾಗನ್ನು ಸಾರನಾಗ ಕಲ್ಲನ್ನು ಪಿರಬತ್ತಾದ ಉಂಜಿನಾಗ ಕಲ್ಲಡೆ ಕೆಸರು ಕಲ್ಲನ್ನು ಪಾಡ್ಬೋದು ನಡಿಮೆಟ್ಟಿದ ಜುಮಾದಿ ಪಂಪಿಟ್ಟನ ಪುರಪ್ಪನು ಪಡತುಂಡ ಬತ್ತಿನ ಶಕ್ತಿ ಇವತ್ತೊಂದೇ ಬೇತಿಯರ್ಲತ್ತೆ ನನ್ನ ಈ ತಾಣ ಯಾವ ಇಂಕ ರಾಜ್ಯ ಇಂದಾಲಗೂಡು ಪದ್ನಾಜಿ ಜಾಗಲಿನ ಕಟ್ಟ ಪ್ರಕಾರ ತೀರ್ಮಾನ ಮಲ್ಕೊಡು ತಂದ ತೂಣಗ ತೋಜುನು ನಾಗನಡಿಕೆ ಸರಿಸಮಾನ ವಾయింಚಿತ್ತನ ಗದರ್ದ ಮಣ್ಣೆ ಪುದರ್ದ ಇಲ್ಲು ಲೆಪ್ಪುದ ಮಣ್ಣು ಆಯ ಪ್ರಮಾಣ ವಾయింಚಿತ್ತನ ದೆಪ್ಪಣಿ ಗುತ್ತದ ಮಣ್ಣಿನ ತೂಂಡ ದೆಪ್ಪಣಿ ಗುತ್ತದ ಮಣ್ಣಿಗೆ ಸತ್ಯದ ವಾರಗೆ ಎನ್ನ ಮೂಜಿ ತಕ್ಕನ ಧೈರ್ಯಕ್ಕೆ ಕೆತ್ತರ್ಪಟ್ಟಿತ್ತನ ಪುಣ್ಯ ಪುರುಷೆ ಪಂಪಾವೊಂದು ದಿನನಿತ್ಯದ ಎನ್ನ ಮಾಯದ ಭೇಟಿ ದೆಪ್ಪಣಿ ಗುತ್ತದು ಸವಾರಿದ ಭೇಟಿ ಎಂದು ಪಂಪೊಂದು ಬತ್ತಿನ ಮಾಯಮಾತ್ಮದ ಕಳೆ ನಿನ್ನ ಅಂಚಿತ್ತಿನ ಶಕ್ತಿ ಪದ್ದಾಜಿ ಜಾಗಲಿನ ಒಟ್ಟು ಪಾಪ ಒಂದು ವಾ ಏಣಿ ಕಾಲದ ಬತ್ತದ ಈ ಮಣ್ಣು ಊರ್ದ ಮುಂಗುಷ್ಟು ಅರಜರ ಬಂದ್ಬಿಟ್ಟಿನ ವಿಚಾರ ಇಂಕಲೆ ಮದಿಪುಣ ಮದಿಪುರ ಸಾಧ್ಯ ಆದ ಕೋಣಂ ನಾಡಲ ಕಾಂಡದ ನೀರಿನ ಪುತ್ತೂರು ಬಾಲಿಕದ ಸಂಸಾರಡು ಬಯ್ಯದ ನೀರಿನ ಎನ್ನ ನಾಳದಡಿ ಚೌಟರ ಸಂಸಾರಡು ಪಂಪ ಒಂದು ಬತ್ತಂಚಿತ್ರ ಮಾಯಮಾತ್ಮದ ಕಳೆ ನಿನ್ನ ಅಂಚಿತ್ತಿನ ಶಕ್ತಿಗೆ ಈ ಪುತ್ರ ವಿಷಾಪನ್ ಪಿಚಿತ್ರ ವಾದಿಪ್ಪಂದು ஒரு ವಾರ ನಿಂಚ ಪತಿಮಾನಿತ್ತಿರಡು ಕೋಡದಿನಟ್ಟು ಪದ್ನಾಜಿಗಳಿಗೆ ಪರಿಪೂರ್ಣಾತರ ಅವೇ ಪ್ರಕಾರ ಈ ಪುರ್ತು ಗಗ್ಗರದಿಚ್ಚಿರಡು ಪದ್ನಾಜಿಗಳಿಗೆ ಪರಿಪೂರ್ಣ ಮಾಯದ ಬೆಟ್ಟಿನ ಕುರಿತು ಜೋಗದ ಬೆಟ್ಟಿ ಮತ್ತು ಆವರ್ತಕ್ಕಂಥ